ഇതിൽ ഒന്ന് മൂർದು ನೀರು ಪಾಡುಂಡೇನು ರೋಸ್ಟ್ ಆನ್ ಬತ್ತುಂಡು ಗ್ಯಾಸ್ ಆಫ್ ಹಾಯ್ ಮತ್ತರಿಕ್ಲ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಅಂಚೆ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚೆ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತದ್ದು ಸಪೋರ್ಟ್ಲ ಮಲ್ಪಲೆ ಯಾನಿ ಇನಿ ಒಂಜಿ ಉಂಡತೆ ನಿಕಲೆ ಸ್ಪೆಷಲ್ ರೆಸಿಪಿ ತೋಚ ಒಂದುಲ್ಲೆ ಅವು ದಾದಂದು ಪಂಡ ಇದು ತೋಚ ನಿಕ್ಲೆ ದಾದ ಬಂದು ಅವಲೆ ಒಂದೇ ಲಕ್ಷ್ಮಣ ಫಲ ಪನ್ಪನ ಮನೆಕ್ ಒಂದು ಪರಂದಂಡ ಬಾರಿ ಶೋಕು ತೀಪೆ ಪುಳ್ಳಿ ಟೇಸ್ಟ್ ಅಂಚನೆ ಇತ್ತೆ ಒಂದೇನು ಮಸ್ತ್ ಕ್ಯಾನ್ಸರ್ ಪೇಷಂಟ್ ನಕ್ಲೆಗ್ ಕೊರ್ಪೆರ್ ಎಡ್ಡೆಗೆ ಮಸ್ತ್ ಹೆಲ್ತ್ಗ್ ಕ್ಯಾನ್ಸರ್ ಫ್ರೂಟ್ ಉಂದೆಲ ಲೆಪ್ಪೆರ್ ನಿಕ್ ಬೊಕ ಒಡಂಬ ಏನು ಅಂಚೆನ ಒಂಜಿ ಪನ್ಪೆರ್ ಅವು ಕರೆಕ್ಟ್ ಗೊತ್ತುಜಿ ಲಕ್ಷ್ಮಣ ಫಲ ಒಂದು ಒಂದು ಈತ್ ಮಲ್ಲ ಉಂಡು ಒಂದು ಬುಲೆಂಡ ಪರಂದು ತೀಪೆ ಪುಳಿ ಅದು ಬಾರಿ ಶೋಕ್ ಇಪ್ಪುಂಡು ಕೆಲವರಿಗೆ ಇಷ್ಟ ಆಪುಂಡು ಮಸ್ತ್ ಒಂದು ಟೇಸ್ಟ್ ಎಂಕ್ಲ ಮಸ್ತ್ ಇಷ್ಟ ಆಂಡ ಒಂದು ಕಾಯಿ ಉಂಡು ಇತ್ತೆನ್ನೆತ್ತ ಕೈಪು ಮಲ್ತು ತೋಜ ಒಂದುಲ್ಲೆ ಒಂಜಿ ಸುಕ್ಕ ಬಾರಿ ಶೋಕ್ ಆಪುಂಡು ಜಿಗುಚ್ಚದ ಕೈಪುದ ಲೆಕ್ಕ ಎಂಚ ಮಲ್ಪುಂಡು ಬಂದು ತುಕ್ಕ ಇತ್ತೆ ಒಂದೇನು ಮೂರ್ಗನಮ ಫಸ್ಟ್ ಒಂದು ಮಿತ್ತದ ಚೂಲಿ ಉಂಡತೆ ಒಂದೆಪ್ಪೋಡು ಅಲ್ಲ ಇಂಚಪ್ಪುಂಡು ನೆತ್ತ ಉಲಾಯಿ ಒಂಜಿ ಬಿತ್ತಿ ಇಪ್ಪುಂಡು ಕಪ್ಪುದ ಬಿತ್ತಿಂದೆಪ್ಪುಂಡು ನಮ ಬೊಕ ಜಿಗುಜ್ಜದ ಲೆಕ್ಕ ತೋಜುಂಡುಲೆ ಮಸ್ತ್ ಕಡೆಟ್ ಉಂಡಿತ್ತೆ ಮಸ್ತ್ ಜನಕ್ಲ ತೆರಿದ್ಲ ಉಂಡು ನೀನ ಬಂದು ಇದು ನಿನ್ನ ಚೂಲಿ ದೆತ್ತುದು ಮಿತ್ತದ ಅಂಚ ಚೂಲಿ ದೆತ್ತುಂಡು ಹೆಸರುಟು ಬಿತ್ತುದುಲೆ ಇಂಚ ಚೂಲಿ ದೆತ್ತು ನೋಡು ಪೂರ ಚೂಲಿ ಒಂದೇನು ರೆಡ್ ಭಾಗ ಮಲ್ತೆ ರೆಡ್ ಪೀಸ್ ಮಲ್ತಾದು ಚೂಲಿ ದೆತ್ತೆ ಪೂರ ಎತ್ತರ ಚೂಲಿ ದೆತ್ತಾಯಿ ಬೊಕ್ಕ ತೋಜಾವೆ ಇತ್ತೆ ಒಂದೇನು ಮೂರ್ಗನಮ ಬಿತ್ತಿಗೆ ಇಪ್ಪೋಡು ಬೊಕ ಒಂದು ಗೂಂಜಿ ಉಂಡತೆ ಒಂದೆಪ್ಪೋಡು ಬಿತ್ತು ತಿಕ್ಕೊಂಡಾಗ ಮೂರ್ರೆ ಬಂಗ ಹಾಕೊಂಡು ಬಿತ್ತು ಪೂರ ತೆಪ್ಪೋಡು ಇದು ಒಂದೇನೇನು ಒಂಜಿ ತೋಪುಡು ನೀರಿಗೆ ತೊಂದೆ ಐಕ್ ಮೂರ್ದು ಪಾಡ್ವೆ ಪೂರ ನೆಕ್ ಮೂರೊನ್ವೆ ಇತ್ತತಲೆ ಒಂದೊಂಜಿ ಪೀಸ್ದ ಯಾನು ಪೋಡಿ ಮಲ್ಪರೆಗ್ ಪಂದೆ ಬಿತ್ತುಂಡು ಪೋಡಿ ಮಲ್ಪರೆಗ್ ಪಂದೆ ಯಾನು ಮೂರೊಂದುಲ್ಲೆ ಇಂಗಿನ ಪೀಸ್ ಮದ್ದು ಮೂರುವೆ ಬಿತ್ತು ತಿಕ್ಕನಾಗ ಮೂರ್ರೆ ಚೂರು ಬಂಗ ಹಾಕೊಂಡು ಕಟ್ಕೊಂಡು ಮಸ್ತ್ ಸಾಫ್ಟ್ ಇಪ್ಪುಂಡು ಒಂದೆನ್ನ ಮೂರುದು ಬೊಕ್ಕ ತೋಜಾವೆ ಒಂದು ಮೂರ್ದು ನೀರು ಪಾಡುಂಡೇನು ಇಂಚ ಪೀಸ್ ಬೊಕ್ಕ ಒಂತೆನೆ ಅನ್ನು ಇಂಚ ಪೀಸ್ ಮಲ್ದೆ ಪೋಡಿ ಮಲ್ಪರೆಗ್ ಬಂದು ಜಾಸ್ತಿಗೆ ತುಂಡು ಒಂದು ಒಂತೆನೆ ಪೀಸ್ ಕುಂದೇನು ಇದು ಎಂಚ ಮಲ್ಪುಂದು ತುಕ ಚೂರು ಎಣ್ಣೆ ಪಾಡುಂಡೆ ಚೂರು ಕೊತ್ತಂಬರಿ ಜೀರಿಗೆ ಒಂಚೂರು ಒಂತೆ ಬೇರ್ ಸೊಪ್ಪು ಈತೇನು ಪಾಡ್ದು ರೋಸ್ಟ್ ಮಲ್ಪುಗ ಖಾರಕ್ಕೆ ಪೊಡಿ ತಿನ್ನತ್ತ ಮುಂಚಿ ಪಾಡೊಂದುಲ್ಲೆ ಒಟ್ಟುಗು ಚೂರು ಕೊತ್ತಂಬರಿ
ಸ್ಲೋ ಫ್ಲೇಮ್ ದಿ ಕೊತ್ತೊಂದುಲ್ಲೇನು ಇದು ರೆಡಿ ಆತನ ಮಸಾಲ ಚಪ್ಪೆ ಹಾಕಿನ ಬೊಕ ಪುಡಿ ಮಲ್ಪರ ಮಿಕ್ಸಿ ಜಾರ್ ಪಾಡ್ದ ಇತ್ತೆ ನೆಕ್ಕೆ ಒಂತೆ ತಾರಾಯಿ ಪಿರಿ ಇದ್ದಿದ್ದೇನೆ ಅವೆನ್ ನೆಕ್ ಪಾಡ್ದು ಚೂರು ಪೊತ್ತುವೆ ನೆಟ್ ಎಣ್ಣೆದ ಪಸೆ ಉಂಡು ಅಂಚ ಅದು ಅದೆಲ್ಲ ಪಕ್ಕ ಡ್ರೈ ಆಪುಜಿ ಶೋಕ್ಲ ಹಾಪುಂಡು ಬಕ್ಕಲ ಆಯ್ತು ರುಚಿ ಹಾಪುಂಡು ರೋಸ್ಟ್ ಅವನ್ ಬತ್ತಂಡು ಗ್ಯಾಸ್ ಆಫ್ ಮಲ್ಪುಗ ಬೊಕ ಬೆಚ್ಚಗೆ ನೆಟ್ಟೆ ದೀಪ ಅದಾಗ ಸರಿ ರೋಸ್ಟ್ ಹಾಪುಂಡು ಮಸ್ತ್ ಕೊಡ್ಚಿ ಇತಿಯವು ಇತ್ತು ಒಂದೆರಡು ಮಿಕ್ಸಿ ಜಾರ್ ಪಾಡುಂಡತ್ತೆ ಒಂದೆರಡು ಪುಡಿ ಮಲ್ತನು ಏನು ನೆಕ್ ಬೇತೆ ದಾಲ ಮಸಾಲ ಪಾಡೊಂದುಚ್ಚಿ ಮಸಾಲ ಪುಡಿ ಅಂತದ್ದು ರೆಡಿ ಆಂಡ್ ನನ್ನ ಒಗ್ಗರಣೆ ದೀಕ ಗ್ಯಾಸ್ ಇಡೇನು ಒಂಜಿ ಬಾಜನೆ ದೀತೆ ಒಂಜಿ 3 ಸ್ಪೂನ್ ದತ್ತು ಎಣ್ಣೆ ಪಾಡ್ದೆ ಎಣ್ಣೆ ಬೆಚ್ಚಾಕಿನ ಸಾಸಿಮೆ ಪಾಡೊಂದುಲ್ಲೇನು ಸಾಸಿಮೆ ಅಂತೆ ಚಟಪಟ ಪನಿ ಬೊಕ್ಕ ಉರ್ದಬೇಳೆ ಪಾಡೊಂದುಲ್ಲೆ ಉರ್ದಬೇಳೆ ಹೆಚ್ಚಿನ ಕಡಲೆಬೇಳೆ ಒಗ್ಗರಣೆಗೆ ಪಾಡ್ಲೆ ಮಸ್ತ್ ಶೋಕ್ ಹಾಕೊಂಡು ಹೆಚ್ಚಿನ ಸುಕ್ಕ ಪುರ ಮಲ್ಪೋತ್ರಿ ನಮ್ಮ ಆಜ ದಿನ ಕೈ ಪೈಗೆ ಮಸ್ತ್ ಎಡ್ಡೆ ಹಾಕೊಂಡು ಬೊಕ್ಕ ಬೀಟ್ ಸೊಪ್ಪು ಪಾಡೊಂಡೇನು ಬೇಳೆ ಒಂಚೂರು ಲಾಯ್ಕಡು ಫ್ರೈ ಆವಡು ಬೇಳೆ ಫ್ರೈ ಆತಂಡು ನಿಕ್ಕ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೇನು ಮೀಡಿಯಂ ಸೈಜ್ದ ಒಂಜಿ ನೀರುಳ್ಳಿ ಪಾಡ್ದೆ ಬೆಳ್ಳುಳ್ಳಿ ಅನ್ನೋ ಒಗ್ಗರಣೆಗೆ ಪಾಡ್ದೆ ಚಿನಿಗೆ ಲೇಸ್ಟ್ ಐತಂಡ ಪಾಡೊನ್ನುಲಿ ನೀರುಳ್ಳಿ ಒಂತೆ ಬಾಡಡು ಭಾರಿ ರುಚಿ ಆಪುಂಡು ನಿಕ್ಲೋರ ಟ್ರೈ ಮಲ್ತದ್ದು ತೂಲೆ ನೀರುಳ್ಳಿ ಪಾಡೊಂದು ಬನ್ನಾಗ ಕಟ್ ಮಲ್ತಿತ್ತೇನು ಲಕ್ಷ್ಮಣ ಅವೇನು ಪಾಡೊಂದುಲ್ಲೇನು ಒಂಜಿ ಸಿಕ್ಕೆಗೆ ಪಕ್ಕ ಬೇಯ್ಪಿನ ಅಂಚ ಅದು ನಮ್ಮ ಜಿಗುಜ್ಜೆ ಇಂಚ ಪಕ್ಕ ಬೇಯ್ಪುಣತೆ ಅಂಚ ಒಂದುಲ ಪಕ್ಕ ಬೇಯ್ಪುಂಡು ಅದು ಮಸ್ತ್ ಪೊರ್ತು ಬೇಯರೆದೆಲ್ಲ ಬೋರ್ಡ್ ಬಂದಿಜ್ಜಿ ಪಟ ಆಪಿನ ಅಂಚಿತ್ತಿನ ಒಂಜಿ ಕಜಿಪುಂದು ಚೂರು ಮಂಜೂಲ್ ಪಾಡಿ ಅನ್ನೆಕ್ ಪಾಡ್ದರ ಮಿಕ್ಸ್ ಮಲ್ತೊನ್ಗ ಒಂತೆ ನೀರು ಪಾಡುಡ ಪುಣ್ಯಕ್ ಮಿಕ್ಸ್ ಮಲ್ತಾಯಿ ಬೊಕ್ಕ ಏನು ಪಾಡ್ವೆ ತೋಚ ನಿಕ್ಲಿಕ್ ಇತ್ತೆ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡೊಂದುಲ್ಲೇನು ಒಂತೆ ನೀರು ಒಂಜಿ ಅರ್ಧ ಗ್ಲಾಸ್ ದಾತು ನೀರು ಜಾಸ್ತಿ ನೀರು ಪಂಡ ಬೇಯ್ತು ಪೋಪುಂಡು ಇದು ಒಂತೆ ನೀರಿಯಾವು ನಾನು ಪಂಡತೆ ಒಂಜೆ ಸಿಕ್ಕೆಗೆ ಬೇಯ್ಪುಂಡು ಬಂದು ನೀರು ಬೊಕ್ಕ ಉಪ್ಪು ಪಾಡ್ದ ಬೊಕ್ಕ ಸರಿ ಬರ ಮಿಕ್ಸ್ ಮಲ್ತೊನ್ಗ ಇತ್ತನಕ್ಕೆ ಬಾಯಿ ಮುಚ್ಚಿದ್ದು ಬೇಯರೆ ಬುಡ್ಕ ಒಂಜಿ 2 ನಿಮಿಷ ಬುಡ್ದು ಪುರ ತೂವೋಡು ಎಂಚಾತುಂಡು ಬಂದು ಅದೊಟ್ಟು ಬೇಯೊಂದು ಬೈದುಂಡು ಇತ್ತೆ ಮಸಾಲ ಪಾಡ್ಗ ಮಸ್ತ್ ಫುಲ್ ಬೇಯನ ಬುಡ್ಪಿನ ಬುಡ್ಚಿ ಒಂಜಿ ಅರ್ಧದತ್ತು ಬೇಯನಗನೆ ಮಸಾಲ ಪಾಡೋಡು ನೆಕ್ ಮಸಾಲ ಪಾಡ್ದೆ ಬೊಕ್ಕ ಉಂಡತೆ ಚೂರು ಬೆಲ್ಲ ಪಾಡೋಡು ಅವೆನೆಕ್ ಅದು ಬಾರಿ ಶೋಕ್ ಹಾಪುಂಡು ಏನು ಬೆಲ್ಲ ಪಾಡ್ತಿನ ವಿಡಿಯೋ ಇಚ್ಚಿ ನಿಕ್ಲ ಇಷ್ಟ ಐತನ ಬೆಲ್ಲ ಪಾಡೋನ್ಲೆ ಚೂರು ಬೆಲ್ಲ ಮಸ್ತ್ ಅತ್ತು ಚೂರು ಪಾಡ್ಲೆ ಅವು ಇಂಚ ಸುಕ್ಕ ಮಲ್ಪೋತೆ ನಮ್ಮ ಕಡೆದು ಮಸಾಲ ಪುಡಿ ಮಲ್ತದು ಒಂಚೂರು ಬೆಲ್ಲ ಪಾಂಡಾಯ್ತು ರುಚಿ ಬೇತೆ ಇಪ್ಪುಂಡು ಭಾರಿ ಶೋಕ್ ಹಾಪುಂಡು ತುಲೆ ಬೇಯೊಂದು ಬೈದು ನಿಕ್ಲೆ ತೋಚಂದುರ್ಲೆತೆ ಕಟ್ ಮಲ್ತದ್ದು ಮಸಾಲ ಪೂರ ಪಾಡ್ದಾಕಿನೆಲ್ಲ ಮಿಕ್ಸ್ ಮಲ್ತದು ಚೂರು ಪೊರ್ತು ಬುಡ್ಪೇನು ಮಸಾಲ ಹೋಯ್ತೊಂದಿದೆ ಅಂತ ಕಲ್ಲರ್ಲ ತುಲೆ ಚೇಂಜ್ ಬತ್ತುಂಡು ಬೇಯೊಂದು ಬತ್ತನೊಂದು ತುಲೆ ಶೋಕ್ ಬೇಯ್ದನೊಂದು ನೀರ್ದ ಪಸೆಲ್ಲ ಆಜೊಂದು ಬೈತಂಡ್ರೆ ನೀರ್ದ ಪಸೆಲ್ಲ ಇಜ್ಜಿತ್ತೆ ಏನೈತೆ ತಾರಾಯಿ ಪೊತ್ತು ದೀದಿತ್ತದೆ ಅವೇನು ಪಾಡೊಂದುಲ್ಲೆ ನೆಕ್
ಒಂದು ಸಿಂಪಲ್ ರೆಸಿಪಿ ಅಂಡ ರುಚಿ ಮಾತ್ರ ಭಾರಿ ಶೋಕ್ ಹಾಕೊಂಡು ತಾರಾಯಿ ಪಡ್ದಾಕಿನ ಮಿಕ್ಸ್ ಮಲ್ತನ್ ಗೌರ ಈಗ ಟೈಮ್ಲ ಜಾಸ್ತಿ ಬೋರ್ಡ್ ಬಂದಿಚ್ಚೆ ಬೇಗ ಆಪಿನಂಚಿನ ರೆಸಿಪಿ ಒಂದು ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ರೆಡಿ ಆಂಡ್ ಚೂರು ಸರಿಟ್ ತಾರಾಯಿ ಪಡ್ದಾಕಿನ ಬೆಚ್ಚ ಪುಟ್ಟುಂಡ ಸೈ ಶೋಕ್ ಬೇಯ್ದು ನಂದು ಸ್ಲೋ ಫ್ಲೇಮ್ ಇದನ್ನು ಮಿಕ್ಸ್ ಮಲ್ತೊಂದುಲ್ಲೆ ಸುಕ್ಕ ರೆಡಿ ಆತಂಡು ಲಕ್ಷ್ಮಣ ಫಲತ ನಮ್ಮ ಗ್ಯಾಸ್ ಆಫ್ ಮಲ್ಪುಗ ಇತ್ತೇನೊಂಜಿ ತಟ್ಟೆಗೆ ಪಾಡ್ದಕ್ಕಂತೆ ಭಾರಿ ಒಂಜಿ ರುಚಿ ಆತಂಡು ನಿಕುಲ್ಲ ಒಂದೇನು ಟ್ರೈ ಮಲ್ಪಲೆ ಭಾರಿ ಶೋಕ್ ಹಾಪುಂಡು ಗಂಜಿ ತೊಟ್ಟುಗು ಗಂಜಿ ಉಣ್ಣಾಗ ಭಾರಿ ಲೈಕ್ ಹಾಪುಂಡು ಬಗೀಚ ಟೊಮೆಟೊ ಸಾರು ಪೂರ ಇತ್ತನ ಭಾರಿ ಶೋಕ್ ಹಾಪುಂಡು ಅಂಚನೆ ಕಾಲು ಭಾಗದಾತ್ ಪೋಡಿ ಮಲ್ಪೆಂದಿದ್ದೈತೆ ಐಕ್ ಒಂಜಿ 5 ಚಮಚದಾತ್ ಕಡ್ಲೆ ಇಟ್ಟು ಒಂಜಿ 3 ಚಮಚದಾತ್ ಅರಿತಿ ಇಟ್ಟು ಒಂದು ಪೋಡಿ ಮಲ್ಪರಿಗೆ ಫಸ್ಟ್ ಏನು ತೋಚದಿತ್ತೈತೆ ಕಟ್ ಮಲ್ತಿದ್ದಿನ ಓಮ ಚೂರು ರುಚಿಗೆ ಬೋಡೇನತ್ ಉಪ್ಪು ಖಾರಗೂ ಚೂರು ಮುಂಚಿದ ಪುಡಿ ಚೂರು ಮಂಜುಳು ಚೂರು ನೀರು ಪಾಡ್ದು ನೆನ್ ಮಿಕ್ಸ್ ಮಲ್ಪೋಡವೆ ಇಂಚ ಮಿಕ್ಸ್ ಮಲ್ತದ್ದು ಬೊಕ ಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ಪೋಡು ದಪ್ಪ ಇಪ್ಪೊಡಿ ಹಿಟ್ಟು ತೆಳುವ ಅರೆಬಲ್ಲಿ ಹಿಟ್ಟು ರೆಡಿ ಆತಂಡು ಇಂಚ ದಪ್ಪ ದಪ್ಪ ಇಪ್ಪೋಡು ಅದ ನಮ್ಮ ಪೋಡಿ ಮಲ್ತಿನ ಹಿಟ್ಟು ಬುಡ್ಪೂಜಿ ಎಣ್ಣೆಡು ಓಲ ಫ್ರೈ ಮಲ್ಪುನ ಐಟಮ್ಗೆ ಒಂತೆ ದಪ್ಪನ ಇಪ್ಪೊಡು ತೆತ್ತುಲೆ ಕಟ್ ಮಲ್ದಿದ್ದಿತ್ತೆ ಪಂಡತೆ ಕಾಲು ಭಾಗದಾತ್ ಮತ್ತೆ ನೀರು ಅರ್ತದ ನೆಕ್ ಪಾಡೊಂದುಲ್ಲೆ ನೆಟ್ಟು ಬಿತ್ತಿಪ್ಪನಾಗ ಅವನ್ ಬಿತ್ತನ್ ಪೂರ ಗೆಪ್ಪೊಡು ಒಂದೊಂತೆ ಬುಲೆ ಒಂದು ಬೈದಿನ ಮಸ್ತ್ ಲತ್ತಲ ಎಡ್ಡೆ ಆಪುಜಿ ಅದಾ ಬುಲೆ ದಿಪ್ಪೋಡು ಪರಂದ ಅವರೆಲ್ಲ ಬಲ್ಲಿ ಅಂಚೆ ಇತ್ತಿನೇನು ನಮ್ಮ ಕೈಪ್ ಮಲ್ಪರೆ ಉಪಯೋಗ ಮಲ್ಪೋಡು ಕೈಟೆ ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೇನು ಮಿಕ್ಸ್ ಮಲ್ತದು ನಾನು ಒಂದು 5 ನಿಮಿಷ ಬಿಡ್ಪೆ ಉಪ್ಪು ಪೂರ ಒಯ್ತೊಂಡ್ರೆ ಖಾರ ಉಪ್ಪು ಗಡಿಲ ಒಯ್ತು ನೋಡತೈತೆ ಪೀಸಸ್ ಅದಕ್ಕೋಸ್ಕರ ಅದಾಗದೆಲ್ಲ ಫ್ರೈ ಮಲ್ಪೊಲಿ ಏನೊಂಚೂರು ಪೊರ್ತು ಬುಡಿಯೆ ಇಂಚು ಒಂಜಿ ಬಾಚನಕ್ಕೂ ಒಂತೆ ಎಣ್ಣೆ ಪಾಡೊಂದೆ ಏನು ತಾರದ ಎಣ್ಣೆ ಫ್ರೈ ಮಲ್ಪುನು ರುಚಿ ಶೋಕ್ ಹಾಪುಂಡು ಬೊಕ ಹೆಚ್ಚದ ಏನು ತಾರದ ಎಣ್ಣೆನೇ ಯೂಸ್ ಮಲ್ಪೆ ಎಣ್ಣೆ ಬೆಚ್ಚ ರೆಗ್ದೀತೆ ಅಲ್ಲೇ ಬೆಚ್ಚ ಒಂದು ಬೈದಿನಿ ಎಣ್ಣೆ ಒಂಚೆ ಪೋಡಿ ಪಾಡ್ಗನೆಕ್ ಕಡ್ಲಿ ಇಟ್ಟು ಪಂಡ ರುಚಿ ಇಲ್ಲ ಹಾಪುಂಡು ಐಕ್ ಒಂಚೂರು ಬೊಕ ಅವು ಗ್ಯಾಸ್ಲ ಉಂಡ ಪಂದ ಓಮ ಚೂರು ಪಾಡ್ದೆ ಬೊಕ ಅರಿತಿಟ್ಟು ಪಾಡ್ದೆ ಕ್ರಿಸ್ಪಿ ಹಾಪುಂಡು ಶೋಕ್ ಹಾಪುಂಡು ತಿನ್ರಕ್ಕೆ ಲಾಯ್ಕ್ ಹಾಪುಂಡು ಒಂದು ಒಣಸ್ತೊಟ್ಟುಲೆ ಎಡ್ಡೆ ಹಾಪುಂಡು ಬೊಕ ಈವ್ನಿಂಗ್ ಸ್ನ್ಯಾಕ್ಸ್ ಆದ್ಲ ಲಾಯ್ಕ್ ಹಾಪುಂಡು ಅವಲ್ಲ ತಿಂಡ್ರೆ ಚಾತ ಒಟ್ಟುಗ್ಲ ಒಂದು ಸೈಡ್ ಕಾಯಿಗಿನ ಕುಡೊಂದು ಸೈಡ್ ಟರ್ನ್ ಮಲ್ತ್ ಪಾಡೊಂದುಲ್ಲೇನು ಕ್ಯಾನ್ ಜಾಸ್ತಿ ಎಣ್ಣೆ ದೀತಚಿ ಡೀಪ್ ಫ್ರೈ ಮಲ್ಪರೆ ದೀಪತ್ತುಲೆ ನಮ್ಮ ಅದು ದೀತಚಿ ಅದೋಟು ಎಣ್ಣೆ ದೀತೇನು ಅಂಚನೆ ಒಂಜಿ ಸೈಡ್ ಫ್ರೈ ಆಯ್ಬಕ್ಕ ಕೊಡೊಂದು ಸೈಡ್ ಟರ್ನ್ ಮಲ್ತಿ ಪಾಡೋಡು ಬೇಗ ಬೇಯ್ಪುಂಡು ಪಂಡತೆ ಅಂಚದ ಬೇಯ್ಪುಂಡಲ್ಲ ತೊಂದರೆ ಹೆಚ್ಚು ಪಕ್ಕ ಕಾಯಿ ಉಂಡು ಎರಡು ಸೈಡ್ಲೆಲ್ಲ ಆಯ್ಕಡು ಫ್ರೈ ಅಂದ್ ಬತ್ತುಂಡು ನನಗೆ ತೊಂದುಲ್ಲೆ ಎಣ್ಣೆನ ಪೂರ ಸರಿಟ್ ಅರ್ತದ ಗೆಪ್ಪುವೆ ಇಂಚಿಡು ಪೋಡಿಲ ರೆಡಿ ಆಂಡೆನ ಅಂಚಿಡು ಸುಕ್ಕ ಕೈಪು ಆಚದಿನ ಕೈಪುಲ ರೆಡಿ ಆತನು ಪೋಡಿ ತುಲೆ ಬಾರಿ ಶೋಕ್ ಆತಂಡು ಲಾಯ್ಕ್ ಹಾಪುಂಡು ನಿಕ್ಕುಲ್ಲ ಇತ್ತಂಡ ಲಕ್ಷ್ಮಣ ಫಲ ಪರಂದದೆ ತಿನ್ನೋಡು ಬಂದಿಚ್ಚಿ ಇಂಚ ಕೈಪ್ ಮಲ್ತದ್ಲ ತಿನ್ನೊಲಿ ಫ್ರೈ ಮಲ್ತದ್ಲ ತಿನ್ನೊಲಿ
ವಿಡಿಯೋ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಅಂಡ ಮಾತ್ರ ಲೈಕ್ ಮಲ್ಪರೆ ಮಧ್ಯೆ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರನ್ನ ಅಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನಾತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಪಂದು ಇನ್ನಿತ ವಿಡಿಯೋನಿ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಅಂಚನೆ ಎಂಡ್ ಮಲ್ಪೊಡ್ದು ಮುನಿಕ್ಲೆಗ್ ಕಟ್ ಮಲ್ಪುಲ ತೋಜಾವೆ ಎಂಚ ಉಂಡು ಪಂದು ಪೋಡಿ ಬಟಾಟೆದ ಪೋಡಿಲ ಇಂಚನೆ ಇಪ್ಪುನು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಓಕೆ ಬಾಯ್.